ಏನಿಗೆ ಪಂಡೇರಿ 3 ಕಿಲೋಮೀಟರ್ ಬಂದು ಪಂಡೇರಿ 3 ಕಿಲೋಮೀಟರ್ ಬಗ್ಗೆ ಅಂಡ ಚಿಪ್ಪನೆ ತಾವರ ಬಾರಿ ಬಂಗ ಹೋರೆ ಟೆಂಪಲ್ పోలి అంటే కార్ ఎత్తున కార్డే పోడా ನಮ್ಮ ಕಾರ್ ಉಂಟೆ అంటే ಕಾರ್ಡ್ ಸ್ಕ್ರೂ ಎಪ್ಪೋಡು వెల్కమ్ బ్యాక్ టు ఎన్న యూట్యూబ్ ఛానల్కి ಇನ್ನು ಒಲ್ಲ ಏನಿಂಗ್ಳು ಒಲ್ಲ ಪಂಡ ಚಿಕ್ಕ ಮಗಳವರೋಡು ಒಲ್ಲ ಆಲ್ರೆಡಿ ಎಂಗ್ಳು ಕಾಡೆ ಭಯ ಬೇದೀನಿ ಅಂಚ ಕಾಡೆ ಭಯ ಬರ್ತದ ಮಲ್ಪನಾಗ ಬಸ್ ಘಾಟಿಡ್ ವೀಡಿಯೋ ಹೋಲ್ಪರ ಆಪುಜಿ ಅಂಚ ಮುಲ್ತೆ ಸ್ಟಾರ್ಟ್ ಮಾಡ್ಬೇಕು ಒಂದು ಉಲ್ಲ ಇತ್ತೆ ನಾನು ಏನೊಟ್ಟು ಬೈದ ಗೊತ್ತಣ್ಣ ಪ್ರೀತು ನೊಟ್ಟು ಬೈದೆ ಆ್ಯಂಡ್ ಆಯ್ಮಿಯರ್ ಬೋತೆ ಅಲ್ಲಿ ಪಿದಾಡನಲ್ಲ ತೆಂಕು ಮುಳ್ಳೇನಗಿರಿಗೆ ಪಿದಾಡ್ನಿ ಬಡ ಒಂದು ಚಾ ಪಾರ್ತಚ್ಚಿ ನನ್ನ ಬರೋಡು ಸರಿ ಕಟ್ ನಿದ್ದೆಲ್ಲ ಬೇಯಿಸಿ ಸ್ವಲ್ಪ ಅಂಚ ಸರಿ ಪಿದಾಡ್ಗ ಅಂತೂ ಎಂಕಲ್ ಪಿದಾಡ್ ನಿತ್ತೆ ಅಣ್ಣೇರು ರೆಡಿ ಆದ ಚಿಕ್ಕ ಎಂಕಲ್ ಇತ್ತಿನ ಹೋಟೆಲ್ ದಪ್ಪುದಾರ ಶ್ರೀಕೃಷ್ಣ ರೆಸಿಡೆನ್ಸಿ ಉಪ್ಪಿದಕಲ್ ನನಗೆ ಕುಂದಾಪುರದಕಲ್ ನನಗೆ ಅಂಚ ಆಗ ನನಗೆ ಸಿಕ್ಕಣ ಚೂರು ಕಮ್ಮಿ ಡಾಪುನ ತಾನ ಬೈಕ್ ಹೋದಲ್ಲ ಬೋ ಒಂಜಿ ವೇಳೆ ಮಸ್ತ್ ದೊಮ್ಮುಂಡು ಮಾರೆ ನಾನು ಮಸ್ತ್ ಒಂದು ಪೋನೇನೆ ನಮ್ಮನ ಉಡುಪಿದೆಲ್ಲ ಕಿಚ್ ಮಸ್ತ್ ದೊಂಬು ವೆರಿ ವೆರಿ ದೊಂಬು ವೆರಿ ವೆರಿ ದೊಂಬು ഒരിടയ്ക്കുണ്ട 3 കിലോമീറ്റർ ഉണ്ട് പണ്ടേ നടത്താൻ പോരേക്ക് ಗಾಳಿ ಬಣ್ಣ ಗಾಳಿ ಚಳಿತ ಗಾಳಿ ಚಳಿ ಅವನೊಂದು ಜೋರು ಹಂಸ ಇದುವರೆಗೆ ಹೋಪೆ ಒಂದೇ ಕಡೆ ನಿಂತ ಟ್ರಕ್ಕಿಂಗ್ ಆದ್ರೆ ಜಾಸ್ತಿ ಅಲ್ಲಿತ್ತು ಮಗ ಚಳಿತ ದೊಂಬರಬಹುದು ಮಲ್ಲೇಜ್ ಹೆಂಗೆ ಅದ್ರಲ್ಲಿ ಚಳಿ ಅವನಿಜು ದೊಂಬತ್ತಿಗಿನ ದೊಂಬು ಪೋಂಡ ಚಳಿ ಅವನು ನನ್ನ ಮೂಗು ಬರ್ ಕೆಂಪು ಚಳಿಕ್ ಮಗ ಹೌ ಇಸ್ ಚಿಕ್ಕಮಗಳೂರು ಗುಡ್ ವೆರಿ ಗುಡ್ ಅಂತೂ ಫೈನಲ್ ಡೆಸ್ಟಿನೇಷನ್ಗೆ ಬರೋದಿಲ್ಲ ವೈಜ ಅಂಚ ಬಂದು ಮೂವಿಂದ ಏನು ನೋಡ್ಚಿ ಹೆಂಕಲ್ಲ ಮುಳ್ಳಯ್ಯನಗಿರಿ ಡೆಸ್ಟಿನೇಷನ್ಗೆ ಹೋಗೋದಿಲ್ಲ ಕೈ ಬರೋ ಕೆಂಪು ಆತಲ್ಲ ಎಕ್ಕಡ ಅಲ್ಪ ಗಾಡಿ ಜತ್ತತ ಅದಾಗ ಒಟ್ರಾಸಿತ್ತು ಕೆಂಪು ಪಂಡ ಮಸ್ತ್ ಚಳಿ ಆದ ಇತ್ತಂಗೆ ಚಳಿ ಆತ ಒಂದಿಜ್ಜಿ ಸೆಟ್ ಅಂತ ಬಂಡ ಬಾಡಿದ ಟೆಂಪರೇಚರ್ ಚೂರು ಬೆಚ್ಚಣದ ಬಾಡಿ ಪೂರ ಒಂದು ಪೇಟ್ ನಂಬರ್ ಸೊ ಓಡ್ ಫೈನಲ್ ಆತಜಿ ನಾನಲ್ಲ ಫೈನಲ್ ಮಸ್ತ್ ಉಂಡು ಏರತ್ತೆ ಏರಡು ಚೂರು ಭಂಗ ಆಪು ಗಾಡಿ ಚೂರು ಸ್ಲೋ ಆಪುಂಡು ಎಕ್ದಮ್ ಏರ್ ಉಂಟು ಏನೇ ಎಕ್ದಮ್ ಏರ್ ಅಂಚ ಓ ದಿನ ನಡ್ತಂಡ ಆಪುಂಡು ನಡಪರ ಏಪುಗರು ನಡ್ತಂಡ ನಡಪನೆಂಚ ಅದೇ ಒಂದು ಏತು ಮಿತ್ತು ಬತ್ತ ನಲ್ಲ ಮಿತ್ತು ಪೋಂದುಲ್ಲ ಮೊಗ್ಗೆ ಒಂದು ಹೆಚ್ಚಿ ಮತ್ತೆ ಸ್ವಲ್ಪ ವೆದರ್ ಉಣ್ಣದ ಬಲ್ದು ಬರೋದು ನಾನು ಫಿಲ್ಟರ್ ಮಾಡ್ತೇನೆ
Aqui não, já não vou ler. Eu não vou ler. ಆಯ್ಲು ಬೊಲ್ದು ಬರೋದಲ್ಲಿ ಪಾಡು ಜೈ ಐ ನೋ ಮುಗ್ಗೆರೆಗೆ ಏನೊಂದಿದ್ದಿ ಮುಗ್ಗೆರೆಗೆ ಇತ್ತು ಶುರು ಮಾಡ್ತೀನಿ ಆತದ ಎಕಡೆ ದಿಂಚಿಲ್ಲ ಅಲ್ಲಿ ಮುಗ್ಗೆರೆಗೆ ಏನೊಂದಿದ್ದಿ ಮುಳ್ಳಯ್ಯನಗಿರಿ ದೂರ ಉಂಡು ಮಾರೆ ಅಲ್ಪ ಏನಿಗೆ ಪಂಡೇರಿ 3 ಕಿಲೋಮೀಟರ್ ಬಂದು ಪಂಡೇರಿ 3 ಕಿಲೋಮೀಟರ್ ಇಪ್ಪನ್ಗೆ ಅಂಡ ಇಂಚೆ ಪುನೀರ್ ದಾವರ ಬಾರಿ ಬಂಗ ಪೋರೆ ಅಂಚ ಲಾಸ್ಟ್ ಟೈಮ್ ಇಂಕಲು ಹೊಡಿಬೋದು ಯಾಣ ಪೋನ ಪತ ಹೋತಾ ಅಂದ ತಿಂಡ್ರ ಹೋತ ಅಣ್ಣ ಇಂಕಲು ಬೆಳ್ಟಂಗ್ ಕಟ್ಟಿದ ಗಡೇಕಾಲ್ ಬೋದಿದ್ದದ ಅದಂಕಲು ನೀರು ಇಷ್ಟೇ ನೀರು ಗೊತ್ತಾತಿ ಅದು ಈಟೆ ಅರ್ಧ ಲೀಟರ್ ಕಾಲು ಲೀಟರ್ ಇತ್ತು ಅವು ಮಲ್ಲ ಅಡ್ವೆಂಚರ್ ಆತನ ಅವನ ಆಕ್ಚುಲಿ ಈ ವಿಡಿಯೋ ಸ್ಟಾರ್ಟ್ ಆತನ ಅಲ್ತಿರ್ದೆ ಅಂದೆ ಅಣ್ಣ ಇಂಕಲು ಇನಿ ಪಾತಾರ ತಿಂಡಿ ಕನ್ನಡ ಬ್ಯಾಗ್ ತುಂಬ ಕನ್ನಡ ಕಾನಂದ ತಿಂಡ್ರೆ ನನ್ನ ಒಲ್ಪ ತಿಂಪು ಗೊತ್ತಜ್ಜಿ ನಾವು ಎಂಡಾಯ ಹೋಗಿ ತಿನ್ಪನ ಅವು ಗೊತ್ತಜ್ಜಿ ಹೊಡಿತಾತ ಕಂದ ಈ ಗಾಡಿ ಬರೋದು ಟೆಂಪಲ್ ಪೋಪ ಟೆಂಪಲ್ ಬೋಲಿ ಅಂಡ ಕಾರ್ ಎತ್ನ ಕಾರ್ಡೆ ಪೋಡಪ್ಪ ನಮ್ಮ ಕಾರ್ ಉಂಡತೆ ಅಂಚ ಕಾರ್ಡ್ ಸ್ಕ್ರೂ ಲೈಪೋಡು ಸಾಕಂಡು ಮಾರೆ ಪಾತರ ಒಂದಿಜ್ಜಿ ಕಾರ್ಡ್ ಸ್ಕ್ರೂ ಲೈಪೋಡು ಸ್ಕ್ರೂ ಅಂದೆ ಸ್ಕ್ರೂ ಚೂರು ಇಪ್ಪೋಡಪ್ಪ ಚಪ್ರೀಸ್ ಪೈರ್ ನೆಟ್ ಗಾಡಿ ಅವು ಜೀವ ಪುರ ಸಮಯ ಪೂಜಾತ ಜೀವ ತಾಂಕೋದಿ ಪುರ ತಗೊಳ್ ಪುರ ಗಾಡಿ ಇಟ್ಕೊಂಡು ಆಪೋಡು ವೆದರ್ ಪಂಡ ವೆದರ್ ಶ್ರಮ ಜೀವಿಲ್ಲತೆ ಎಸಿಲ ಬಡ್ಚಿ ಫ್ಯಾನ್ಲ ಬಡ್ಚಿ ಮಗಳಿಗೆ ಪೂರ ಸತ್ತವರ ನನ್ನ ಚಿಕ್ಕಮಗಳೂರ್ದಾಗಲಿಕ್ಕೆ ಸತ್ಯ ಬಂತ ಪುಷ್ಪಕ್ಕ ಫುಲ್ ಎಸಿ ಕೊಟ್ಟು ಎಸಿ ಹತ್ತಿ ಬಿಡು ಎಸಿ ಬಿಡು ಸೈಡ್ ಫ್ಯಾನ್ ಲಾಗತ್ತೆ ಕಾಟೇಜ್ ಜೀದ ಚಲಿ ಅಂತು ಅಂಡ್ಲ ಫ್ಯಾನ್ ಬೋರ್ಡ್ ಅಪ್ಪಣ ಒಂದ್ ಜಿಂಕ್ಲಿಗೆ ಸೌಂಡ್ ಕೇಂದಂತೆ ಗರ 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 ಗಾಳಿ ಬತ್ತಿ ಜಿಡ್ಲ ಸೌಂಡ್ ಮಾಡಬಾರ್ದಪ್ಪ ಏ ಯಾರ್ಲೇವ ಆಯ್ತಾ ಗಾಳಿ ಬತ್ತಿ ಜಿಡ್ಲ ಹೆಂಗಲಿಗೆ ಗಾಳಿದ ಸಾವೋಗಲ್ಲ ಪಾತ್ರ ಏನು ನಿಗಲಿಗೆ ಉಡುಪಿ ತಗಲಿಗೆ ಎಸಿ ಬೋರ್ಡ್ ಇಚ್ಚಿ ಫ್ಯಾನ್ ಇತ್ತನೆ ಅವಡು ಅಂಡ್ ಫ್ಯಾನ್ ಹಿಡಿತೆ ಚಿಕ್ಕಮಗಳೂರು ಬತ್ತೀವಕ್ಕ ಫ್ಯಾನ್ ಬೋರ್ಡ್ ಒಂದಿಜ್ಜಿ ಆಯ್ತಾ ಗಾಳಿ ಫ್ಯಾನ್ ಸೌಂಡ್ ಇತ್ತನೆ ಗಾಳಿ ಹೊಡ್ಚಿ ಫ್ಯಾನ್ ಸೌಂಡ್ ಬೋರ್ಡ್ ನಿದ್ರೆ ಬರೋಡ ಅಂಡ ಈ ಡೈಲಾಗ್ ದುಂಪೋಪನ ಪುಷ್ಪಕ್ಕ ಇಂಚಿನ ಗಾಳಿ ಮೂರು ಗೌಡರಲ್ಲಿ ಬರ್ತೀರಾ ಹಾ ಆಗುಲ್ ಜಿಪಿ ತರ ಬೋಯ್ರ ಅಂತ ಪಂಡ್ರಲ್ಲ ಸುದ್ದಿಜ್ಜಿ ಬಾರಿ ಬೊಬ್ಬೆ ಆಡ ಬರುವಂತೀರ ಅಲ್ಲೇ ಆಗಲಿ ಬೊಬ್ಬೆ ಆಡ ಬರ್ನ ಕಲ್ಪನೆ ಎನರ್ಜಿ ಪೂರ ಖಾಲಿ ಆದಿಪ್ಪು ಓ ಏನಿ ಗಾಳಿನಿ ಇದು ಓರೆ ಗಾಳಿ ಬಣ್ಣ ಗಾಳಿ ಮುಳ್ಳಯ್ಯನಗಿರಿ ದತ್ತಪೀಠ ಬೇತೆ ಬೇತನೆ ನಿಂಗೆ ಗೊತ್ತಜ್ಜಿ ಅಡೆ ಪೋದೆ ತೂಗೋಡು ಎಂಗ್ಲೋಲ್ಲ ಬೇರ್ತೀರ್ನಲ್ಲ ವೀಡ ತೂದು ಬೈದು ಜಾ ವೀಡ ತೂತನ ಚೂರು ನಾಲೆಜ್ ಅಂಡಿರ್ಬೋದು ವೀಡಲ್ಲಿ ತೂದು ಜಂಚ ಹತ್ತು ಪುರ್ಸೊತ್ಲ ಇತ್ತಜ್ಜಿ ಅರ್ಜೆಂಟ್ ಪ್ಲಾನ್ ಆದ ಬತ್ತೀನಿ ಅವಳ ಸುಕೋಟು ಪ್ಲಾನ್ ಪೋಯ್ ವರ್ಷ ಪೋಡು ಚಿಕ್ಕಮಂಗ್ಳೂರು ಓಡೊಂದು ಅಣ್ಣ ಪೋಯ್ ವರ್ಷ ಕೂಡ ಒಂಜಿ ಕಡೆಗೆ ಪೋದಿತ್ತದ ಅಂಚ ಬಜೆಟ್ ಹೆವಿ ಅಪ್ಪು ಅಂಚ ಅಂಚ ಒಂಜಿ ಬತ್ತೀನಿ ಈನ ಪುಗೆನ ಮೈಂದ ಈನ ಅರ್ಥ ಬಸ್ ಅಂಚಲ ಒಂದು ಹೆವಿ ಗಾಳಿ ನಾವು ನೆಕ್ಸ್ಟ್ ಮುಗಲ್ನ ಚಿಕ್ಕಮಗಳೂರು ಪೂರ ಯಕ್ಷಗಾನ ಆಪುಂಡ ಆಪುಂಡ ಕಮೆಂಟ್ ಮಾಡಲಿ ವಾಟ್ ಈಸ್ ದಿಸ್ ಪ್ಲೇಸ್ ಓ ಪ್ಲೇಸ್ ಒಂದು ಆ್ಯಕ್ಚುಲಿ ಒಂದು ಎಂಡ್ ಪಾಯಿಂಟ್ ಅದು ಹತ್ತ ಬೇಕಾಗ್ದ ನನ್ನ ಅವು ಮುಟ್ಲಿ ಎರನೇ ಪೋನ್ ಆ್ಯಕ್ಚುಲಿ ನೆಟ ಪೂರ ಆಯ್ತಲ್ಲ ಕಾರ್ ಬರೋದೇ ತುಲ ನಾವು ಇಡೀ ಬತ್ತಿಗೆ ನನ್ನ ಪಕ್ಕ ತೊಂಬತ್ತೀನಿ ತುಲ ನಮ್ಮ ಅಂಚೆನೇತ ಎನ್ನಂಜ ಹಂಗೆ ಎದಾವಲ ಮಿತು ಹೋಪ್ ಮನೆ ಬ್ಯಾಗ್ ಪಾಟ್ ನೆಡ್ದಾವರ ಹಂಗಿಂಜ ಎದಾವಲ ಮಿತು ಹೋಪ್ ಇನ್ನೊಂದು ಪ್ಲೇಟ್ ಇಟ್ಟು ಚಾಯ್ ವೇಣುಮಾ ಪ್ರೀತು ಚಾಯ್ ವೇಣುಮಾ ಚಾಯ್ ವೇಣ വേണ വേണന വേണ്ടന ಮರಲಾಗ ಮರಲು ಹತ್ರ ಇಂಚನೆ ಅಪ್ಪ ನಾವು ಮರಣಿ ಎನ್ನ ಬೇಲದಲ್ಲಿ ಬರ್ತಿತ್ತು ಆಗಲಿಕ್ಕೆ
ಗಾಳಿ ಮಿತ್ತು ಹೋರ ಹೆಚ್ಚಿಗೆ ಸೈಡ್ ಹೆವಿ ಗಾಳಿ ಇತ್ತು ಬರ್ಸಲ್ ಇತ್ತು ಗಂಚ ಇದು ದೊಡ್ಡದಾಗ ಮಿತ್ತು ಹೋವೇರಾ ఇంకా పిరోడ్ కార్ కట్టరా బచ్చి అన్న మరి అగల బెత్తడు ఓపనత్ ఏనండ్ల బెత్తడు దొడ్డనాగ బెత్తడు ఓపన బల ಬೇಗ ಬಲ ಎಂಕಲೆ ಕಾರ್ ಕಟ್ಟು ಈ ಒಂತಿ ಬಲ್ಲ ಒಂಚೂರು ಬೇಗ ಅಗ್ಲೇರ್ ದುಂಬಲ ಬೊಕ್ಕ ಪೋಯ್ ಬೊಕ್ಕ ಮೇಲೆ ಬರ ರಾವಡೆ ಅಕನ ಪಿರೋಡ್ ಪೋರ ಎಂಕ ಬಚ್ಚಿ ಕಾರ್ ಕಟ್ಟು ಹೆವಿ ಗಾಳಿ ಉಂಡು ಈ ಮೆಲ್ಲ ಪೋಯ ಮಾರ ಈನ ಅಲ್ಲ ದೂರ ಉಂಡು ಹೊರನೆ ಸಾಕು ಮಲ್ತೊಂಡು ಆಪುಂಡ ಯಾನ್ ಸ್ಟಾರ್ಟಿಂಗ್ ಏನ್ చెప్పి లాస్ట్ అంచనే తూతే ఉందే డైలాగ్ డైలాగ్ తూతే జోగడ్ల తూతే గడేకల్ మిత్తర్ల తూతే ಒಂದೇ ಡೈಲಾಗ್ ಆತ ಫೈನಲ್ పోందుల్లా ಒಡೆ ಮುಟ ಬಂಡ ಅದಾದ ಬಂಡ ಶಾರ್ಟ್ ಮುಟ್ಲು ಮಿತ್ತು 10 ರೂಪಾಯಿ ಯಾನ್ ಬೂಡ್ದು ಎಂಕ ಮೊಬೈಲ್ ಇಂಚ 10 ಸಾಕ ಅದಾದ ಬಂಡ ಶಾರ್ಟ್ ಮುಟ್ಲತೆ ಇಂಚ ತೋಜೋಡಾನಿ ಇಂಚ ತಿರ್ಗೋಡೆ ಚಂತೆ ಬಂಗ ಆಪುಂಡು ಏನ ಗಾಳಿ ಯಾರ್ ಏನ ಅಂಗಿ ಪೂರ ರಾವೊಂದು ಆತ ಪ್ರೊಫೆಷನಲ್ ಅತ್ತೆ ಇನ್ನು ಧನಿಕುಲ್ ಅಂತ ಪಾಪದಾರ ಎಂಕಿ ಏನೊಂದು ಧನಿ ತೋಜ್ಜೇರ್ ಧನಿಯ ಅಂದೆ ಯಾರ್ ಧನಿ ಚಾನಲ್ ಧನಿ ತೋಜಾರೇಗ ಧನಿ ಒಂಚೂರು ಬರೀ ಇಂಚ್ ಸೈಡ್ ಬಲ್ಲಿ ಅಂಚಿ ಬತ್ತನ್ ರಾಬುಜಿ ಕ್ಯಾಮರಾ ಅಂಚಿ ಡಿಪ್ಪುನತೆ ಕ್ಯಾಮರಾ ಅಂಚಿ ಡಿಪ್ಪುನ ಅತ್ತೆ ಇನ್ನು ಕರೆಕ್ಟ್ ಇಂಕ ಪತ್ತರ ಬಂಗ ಆಪುಂಡು ಧನಿ ಧನಿಕುಲ್ ಬರ್ರೆಗೆ ಚೂಸು ಧನಿಕಲ್ನ ಧನಿಕುಲ್ ಬರ್ರೆ ಧನಿಕಲ್ನ ಒಂಚೂರು దాని పంట ఎనర్జీ ఖాళీ అంటే తోచుండు ఈజీ ఎనర్జీ ఖాళీ అవుతుంది బ్యాగ్ యాపిల్ ಉಂಡು ಬ್ಯಾಗ್ ಆಪಲ್ ಉಂಡು ತೆತ್ತು ತಿನ್ಪುಂಡು ಖಾಲಿ ಅಂಡ ನನ್ನ ತಿಂತಜ್ಜಿ ನನ್ನ ತಿನ್ನೋಡತೆ ಅವು ಇಂಕ ಡೌಟ್ ಅಂಚನೆ 19 ಇಂಚಿನ ಪಿರಬೋಪುನ ಒಂದು ಪೂರ ಎಂಡ ಮತ್ಲಕೊಂಡು ಹೌದು ಬಿಂಗೋದೈಟ್ ಗಾಳಿಗೆ ಖಾಲಿ ಹೊಲ್ತದೆ ಬ್ಯಾಗ್ ಜಾಗ ಎಸ್ ಬ್ಯಾಗ್ ಜಾಗ ಬಂದು ಬಿಂಗೋದ ಪಂಡ ಈತ್ ಮಲ್ಲ ಪ್ಯಾಕೆಟ್ ಮಾಡಿ ರಡ್ ಪ್ಯಾಕೆಟ್ ಈತ್ ಮಲ್ಲ ಐಕ್ ಜಾಗ ಅಂತದಲ್ಲ ಕೂಡ ಅಂಚನೆ ಪಿರಬತ್ತ ನಂದು ಅದು ಅಯ್ಯಪ್ಪ ಓಡೆ పోయారు ధనికులు ధని ಚಿಕ್ಕಮಗಳೂರು ಕರ್ನಾಟಕದಲ್ಲಿ ಸೋಕೊಂಡು ಬರಿಕೋ ಮಿತ್ತು ನಿಲ್ಲ ಅದು ಡೆಡ್ ಆಫ್ ನಾನು ಚಾರ್ಜ್ ಉಂಟತೆ ಐಫೋನ್ ಏತ್ ಬಂದಲ್ಲ ಆತೆ ರಪ್ಪ ಕಲಿ ಅಪ್ಪ ಐಕೊಂಜಿ ಬಿಟ್ಟಲ್ಲ ನನ್ನ ರಿಕ್ಷಾದ ಬ್ಯಾಟ್ರಿ ಸೊಂಟ ಕಾಟನ ಬಿಟ್ಟಲ್ಲ ನಿನಗೇನು ತೂಯಿರಡ ನಿನಗೆ ಬರ್ಬೇಕು ಬ್ಯಾಟ್ರಿ ಕೊರನಿಗೆ ಬರ್ಬೇಕು ದಾದಂಡು ನಾನು ರಿಕ್ಷಾದ ಬ್ಯಾಟ್ರಿ ಕಟ್ಟೋಣ ಬನ್ನಿ ನಾನು ಅಂದೆ ಅದೇ ಕಮೆಂಟ್ ಮಲ್ಪ್ಲೆ ಬಿಟ್ಟಲ್ಲ ಅವು ಕಟ್ ಆಪುಂಡು ಸೀನ್ पंद्रह जी पर ले जी मोस्टली कोड़ा इन दिस ब्लॉग ले पर ले आओ दे फंडा ಅವು ಇವೆನ್ ಇಲ್ಲ ಬೈ तो बरे दार ಫಸ್ಟ್ ಪೂರ್ಣ ಮೇಲೆ ಉಣ್ಣು ಬಕ್ಕ ಇಂಕ್ ಆಲ್ಮೋಸ್ಟ್ ಎಂಡ್ ಆಂಡ್ ಯಾರ್ ಅಲ್ಲ ಬತ್ತನ್ ಮುಳ್ಳಯ್ಯನಗಿರಿ ಸುಕ್ಷೇತ್ರ ಬತ್ತನ್ ಇನ್ನು ಆಪಲ್ ಇನ್ನು ಮೂಂಗ್ ದಾಲ್ ಪೀನಟ್ ಪೀನಟ್ ದಿಗಾಳಿ ಅಗ್ಯ ಮಾರ ಆಪನ್ ಕೂಡ ಆಪುಂಡು ಅಗ್ಯಂದು ಗಂಟೆ ಇಟ್ಸ್ ಜಸ್ಟ್ 9:45 ಆಜು ಗಂಟೆ ಬೋಡು ಶುರು ಮಲ್ದೆ ಈನಕ್ಕೆ ಆಜು ಗಂಟೆ ಬೋಡು ಒಂದು ಗೊತ್ತು ಮುಳ್ಳಯ್ಯನಗಿರಿ
ಮಿತ್ತು ಪೋಂದಲ್ಲ ಏನು ಕೋಲ್ಡ್ ಮಾರೆ ಅವರು ಚಪ್ಪಲ್ ಪಾಟ್ರೆ ಇಜ್ಜಿ ಮಸ್ತ್ ಕೋಲ್ಡ್ ಉಂಟಲ್ಲ ಮಸ್ತ್ ಕೋಲ್ಡ್ ಉಂಟು ಗಿರಿ ಬಣ್ಣ ಉಂದೇನಾ ಒಳ್ಳೆಯ ಗಿರಿ ಹಾಂ ಎಡ್ಡ ವ್ಯೂ ಪಂಡ ವ್ಯೂ ಒಳ್ಳೆಂಗಿರಿ ನನಗೆ ಟೆಂಪಲ್ ಸ್ವಲ್ಪ ಗೊತ್ತಾಯ್ತು ಮಾತ್ರ ಪಾತಾಳ ತಿದ್ದರ್ ಪಾತಾಳ ಪಾತಾಳ ಐ ಡೋಂಟ್ ನೋ ಇಂಚುಂಡು ತೋರಿ ನೀನ ಗೂಡಂಗಡಿ ಪೂರ ಉಂಟು ಅಂಗಡಿ ಅತ್ತು ಇಲ್ಲ ಮೊಗಲ್ನ ಇಲ್ಲ ಅದು ಪೊಡ ಇಲ್ಲ ಮೊಗಲ್ನ ಅದು ಟ್ಯಾಂಕಿ ಪೂರ ಉಂಡು ದೇವಸ್ಥಾನ ನೆಟನಾ ಓಕೆ ದೇವಸ್ಥಾನ ಮುಲ್ಪಗೆ ಓಹೋ ಈಸ್ ಇಟ್ ಮೋಸ್ಟ್ಲಿ ಮೊಗಲ್ ಪೂರ ಇಪ್ಪರಿಗೆ ಮುಲ್ಪನೆ ಕೊಡ್ತಾರ ಅಂತ ಜಾಗ ಅಂಜಿ ಬರಿದ್ದ ಅಂಜಿನಿಗೆ ಮರಲ್ಲ ಬರ ಕೀತಿತ್ ಕೊಡ್ತೀರಿ ಏನಕ್ಕೆ ಏನ ಹೋತಾ ದುಂಬು ಮುಟ್ಟ ನಡಪ ಅಂಪವರೆಗೆ ಆದಿರ್ಪೋಡು ಟೆಂಪಲ್ ಗೊತ್ತಾ ಮುಳ್ಳಯ್ಯನಗಿರಿದ ಟೆಂಪಲ್ ದತ್ತಪೀಠನೇ ನನಗೆ ಸತ್ಯ ಗೊತ್ತು ಮುಳ್ಳಪ್ಪ ಸ್ವಾಮಿಗೆ ಮುಳ್ಳಪ್ಪ ಸ್ವಾಮಿ ಇಂಚ ಪುರ ಒಲೆ ಪೋಲಿಯಾ ಹೋಯಾ ಒಲೆ ಹೋದಾಗ ಮೀತತ್ತ ಕೊಡೋದೇನ ಓ ಒಂದು ಎಂಟ್ರಿ ಪೊಯ್ ಎಂಚ ಅಂಚಿನ ಪಂಡಿನ ಲೆತ್ತ ಬರವಲ್ಲಿ ಗಾಳಿ ಹಿಡ್ದಲ್ಲಕ್ಕೆ ಏನು ಜಿ ಅಂತೂ ನಮ್ಮನ ಮುಳ್ಳಯ್ಯನಗಿರಿದ್ದ ಏನ ಮುಳ್ಳಯ್ಯನಗಿರಿ ಮುಗ್ಗಿಂಡು ಅಂಡ ಬಾಬನ್ ಬುಡನ್ಗಿರಿಗೆ ಮೋಸ್ಟ್ಲಿ ಅಂಚಿರ್ ಕೂಡ ಪೋರೆಪ್ಪೋಡು ತಿರ್ತುಪೋದು ಪೋರೆಪ್ಪೋಡು నేను టెలికాస్ట్ మన పుస్తకానికి నీకు మాత ఇక్కడ ఎడ్డ మర్యాద కొరుంది ఆ మర్యాద ఇరేడు దాటిపోపు ಕೋವಿಡ್-19 ಅವು ಮಸ್ತ್ ಮೈಂದ್ ಬೋರ್ದಿದ್ದಾನ ಪಂಡ ಮಂಡೆ ಪುರ ನೀರು ಅಂಚನೆ ಪನಿ ಬನ್ನಿದ್ದ ವರಾನೆ ಬರ್ಪುನ್ ಮೈಂಡ್ ವರಾನೆ ಬೋಪುನ್ ನಾನು ಮುಳ್ಳಯ್ಯನಗಿರಿ ಮುಗಿಂಡು ಅಂಚ ಮೊಬೈಲ್ ಚಾರ್ಜ್ ಲೇಜ್ 0% ಧರ್ಮಕ್ಕೇನೆ ಅಲ್ಬೋದು ಒಂದು 50 ರೂಪಾಯಿ ಕೊಡ್ಲೇನೆ 50 ರೂಪಾಯಿ ಗಾಣ ಗೊತ್ತಲ್ಲಿ ಅಂದೆ ಮರಲ ನಮ್ಮ ದೊಡ್ಡ ಸೇವ್ ಮಲ್ಪೋಡು ಪೋಯಿನ ಅಲ್ಪ ಲೂಟ್ನಗಳು ಜಾಸ್ತಿ ಪೋಯರ್ ಅಂಚ ಅದು ನಮ್ಮ ದೊಡ್ಡೊಂದು ಸೇವ್ ಮಲ್ಪೋಡು ಬೊಕ್ಕದ ಒಲ್ಲ ಜಾಸ್ತಿ ಕೇಂದ್ರ ಅಲ್ಲ ಕೊರ್ರ ಎಂತ ಇತ್ತೆ ಪೊಕ್ಕಡ ಕಡೆ ಮಗಳಿಗೆ 50 ರೂಪಾಯಿ 100 ರೂಪಾಯಿ ಎಕ್ಸ್ಟ್ರಾ ಕೇನೆ ಕೊರೋಡು ಎಂಕುಲು ಇದು 10 ಇತ್ತಲ್ಲ ಪೋಪೇನೆ ಎಂಕಲೇನು ಬೊಕ್ಕಾಗುದು ಅಲ್ಲಿ ಕೇನೆ ಕೊರೋಡೆ ಇದೆ ಇದು 200 ಕೊರೋಡೆ ಅವೇನು ಎಂಕುಲು ಸೇಮ್ ಐಕೆ ನಮ್ಮ ಮೂಲೆ ಕೊಡ್ದು ಬಿಡೋಡು ಹಾಕ್ಲಿ ಮಿತ್ತಾರೋಡು ದುಂಬೆ ಮಿತ್ತಾರ ನೀನು ಗಾಡಿ ಮಿತ್ತಾರೋಡು ದುಂಬೆ ಎಷ್ಟಣ್ಣ 50 ತಗೊಳ್ಳಿ 50 ಬಿಸ್ನೆಸ್ ನಾಲೆಜ್ ಬೋರ್ಡ್
ಅಕ್ಕರ ಮರಿ ಬಿಸ್ನೆಸ್ ಮಾಡಲಿ ಅಂಚ ಮುಳ್ಳಯ್ಯನಗಿರಿ ಕೈಟ್ ಗೊತ್ತಾಗ್ತದೆ ಮುಗಿಯ ಒಂದಿಲ್ಲ ಮುಳ್ಳಯ್ಯನಗಿರಿ ತಾನು ಟ್ರೆಕ್ಕಿಂಗ್ ಮುಗಿಡು ನೆಕ್ಸ್ಟ್ ತೂಕ ಟೇಪ್ ಬರ್ಪ ಬಾಬಾ ಬುಡ Stay tuned. ಅಂಚ ಪಾರ್ಟ್ 2 ಸ್ಟೇ ಟ್ಯೂನ್ಡ್ ಎಸ್ ಬಾಯ್ ಕೀಪ್ ದ ಚೇಂಜ್ ಕೀಪ್ ದ ಚೇಂಜ್ ಗೋಪಾಲಣ್ಣ ಸರಿ ಬಾಯ್